ಗ್ರಾಮೀಣ ಪ್ರದೇಶಲೆನ ಉಲ ಹಿಡ್ದು ಉಲಾಯಿ ಪೊದುತುನಗ ಏತೋ ಜೋಕ್ಲಿಗೆ ಇಲ್ಲಲ್ದ ಬಂಗಡು ಕಲ್ಪರೆ ಅವಂದೆ ಒರಿದೇರು ಅಂಜಿನಕ್ಲೆನು ಗುಡ್ತ ಮಲ್ಪನ ಮಲ್ಲ ಕೆಲಸ ನಡ್ತೊಂದುಪುನವು ಎಡ್ಡೆ ವಿಚಾರಂದು ಕಾರ್ಲದ ಶಾಸಕರು ಸುನಿಲ್ ಕುಮಾರ್ ಪಂತ್ಯರು ಬಿಲ್ಲವಾಸ್ದುಬೈದ ನಿಲೆಟ್ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಸಭಾಂಗಣಡು ನಡೆದಿನ ವಿದ್ಯಾರ್ಥಿ ಪಣೋತ್ಸಾಯ ಕುರ್ಪುನ ಪ್ರತಿಭಾ ಪುರಸ್ಕಾರ ಲಿಸ್ಟ್ 6 ಪಾತಿರಿಯರು. ಬಿಲ್ಲವಾಸ್ದುಬೈ ನದರ್ನ್ ಎಮಿರೇಟ್ಸ್ ಚಾರಿಟಬಲ್ ಟ್ರಸ್ಟ್ ಗೋಕರ್ಣನಾಥ ದೇವಸ್ಥಾನ ಬಕ ಶ್ರೀ ಗುರು ಚಾರಿಟಬಲ್ ಟ್ರಸ್ಟ್ ದ ಒಟ್ಟು ಸಿರಿಗೆಡ್ ಗೋಕರ್ಣನಾಥ ದೇವಸ್ಥಾನದ ಹಾಲ್ಡ್ ಬಡವೇರ್ನ ಕಲ್ಪನ ಬಿಡ್ಸರ್ ಜೋಕ್ಲಿಗ್ ಪಣೋತ್ಸಾಯ ಕುರ್ಪುನ ಬಡವೇರಿನ ಗುರ್ತ ಮಲ್ಪನ ಪ್ರತಿಭಾ ಪುರಸ್ಕಾರ ಇಂಚ ಬೇತೆ ಬೇತೆ ಕಾರ್ಯಕ್ರಮಲೇನ ನಡಪಾದಿತ್ಯರು. ಬಿಲ್ಲವಾಸ್ದುಬೈದ ಮಾಜಿ ಗುರ್ಕಾರ್ಯರು ಜಿತೇಂದ್ರ ಸುವರ್ಣರ್ ಎತ್ಕೊಂಡು ಬಡವೇರ್ನ ಎಡ್ಡೆ ಕಲ್ಪನಾ ಜೋಕ್ಲೇನ ನಾಡು ಪತ್ತದ ಅಕ್ಲಿಗ್ ಇಂಚಿನ ಸ್ಕಾಲರ್ಶಿಪ್ ಮುಟ್ಟುನಂಚ ಸ್ವಾರ್ಥದಂತಿನ ಬೇಲೆನ ಗುರು ಚಾರಿಟಬಲ್ ಮಲ್ತೊಂದುಂಡು ಗುರುಕ್ಲೆನ ಆಶಿದಂಚನೆ ಸಂಸ್ಥೆ ನಡತೊಂದುಂಡು ಪಂಡಿರು. ಗುರುಕುಲ್ ಪಂಡಿಲಕನೇ ವಿದ್ಯೆ ಕಲ್ತದ್ದು ನಮ್ಮ ಬಲಶೀಲರಾವಡು ಹಳ್ಳಿಡಿತ್ತಿನ ಕಷ್ಟದ ಜೋಕುಲು ವಿದ್ಯೆ ಕಲ್ಪಡು ಅಕಲ್ನ ವಿದ್ಯೆಗೆ ಎಂಕ್ಲೇರ್ದ ದಾದಾಣ ಸಹಾಯ ಆವಡು ಪಂಪಿನ ಇಚ್ಚೆಡು ಕೆಲವು ವರ್ಷದ ತುಂಬು ಮಲ್ದಿನ ಈ ಎಲ್ಲೆ ಒಂಜಿ ಸಂಸ್ಥೆ ಈ ಸಂಸ್ಥೆಗೆ ನಂಗೆ ಶ್ರೀ ಗುರು ಚಾರಿಟೇಬಲ್ ಟ್ರಸ್ಟ್ ದಕ್ಕಲ್ನ ಭಾಳ ಒಂಜಿ ಪ್ರಾಮುಖ್ಯ ವಾಯಿಸಿತ್ತಿನ ಸಹಕಾರತಿಗಳು. ಕಾರ್ಲದ ಶಾಸಕರು ಸುನಿಲ್ ಕುಮಾರ್ ಕುಡ್ಲ ಆಕಾಶವಾಣಿದ ಮುಖ್ಯ ಕಾರ್ಯಕ್ರಮ ನಿರ್ವಾಹಕರು ಡಾಕ್ಟರ್ ಸದಾನಂದ ಪೆರ್ಲಾ ಇಂಚ ಬಿನ್ನೆರನ ಸೇರಿಗೆಡು ಕಾರ್ಯಕ್ರಮ ಉದಿಪನಾಂಡ್ ಬಡವೇರ್ನ ಮರ್ದದ ಖರ್ಚಿಗೆ ಪಣೋತ್ಸಾಯ ಪಟ್ಟಿಯರು. ಸಂಸ್ಥೆದ ಇಸಿ ಸಮಾಯಿತ ಸಂಜೆ ಬುಡ್ಗಡ್ಯಾಂಡ್ ಸುನಿಲ್ ಕುಮಾರ್ ಪಾತಿರ್ದ ಸೊನ್ಪತೈನಿ ಶೇಕಡ ಮಾರ್ಗದೆತ್ತಿನಕ್ಲೆಗ್ಲ ಕಲ್ಪರೆ ಸಾಧ್ಯ ಒಂದೆ ಒರಿನಕ್ಲುಲ್ಲೇರು ಅಂಚಿನಕ್ಲೆನ ಬಿಲ್ಲವಾಸ್ದುಬೈ ಗುರ್ತ ಮಲ್ತದಂಡ ಏತೋ ಜೋಕುಲು SSLC ಕಲ್ತದ PUCಗೆ ಪೋತುಜೆರು PUC ಕಲ್ತಿನಕ್ಲು ಡಿಗ್ರಿಗೆ ಪೋತುಜೆರು ಗ್ರಾಮೀಣ ಪ್ರದೇಶಲಿಡು ಇಂದಿನ ನಾಡಪತದಾನ್ ಪಂಡೆರು ಎಡ್ಡೆ ಮಾರ್ಗದೆತ್ತಿನ ಜೋಕ್ಲಿಗೆ ಪ್ರತಿಭಾ ಪುರಸ್ಕಾರ ಸನ್ನಡು. ನಮನ ಸಮಾಜದ ಜನ ಬಾರಿ ಮಲ್ಲ ಸಂಖ್ಯೆಡೆ ಡ್ರಾಪ್ ಔಟ್ ಅವನಿಪ್ಪುನಂಚಿತ್ತ ಸಂಗತಿ ಎಂಕಲ್ ತಗೊಂದಿಲ್ಲ ಎಂಕಲ್ ಇಡೀ ರಾಜ್ಯಡಿನಿ ನಮನ ಸಮಾಜದ ಜೋಕುಲು IAS ಮಂದಿ ನಂಚಿತ್ತ ಜೋಕುಲು ಎತ್ತದ ಎಂಕಲ್ ತುಯ್ಯಡ ಒಂಜರಡ್ಡ ತಿಕ್ಕು IAS ಆತಿನ ಕಲಿ IPS ಆತಿನ ಅಂಚಿತ್ತ ಜೋಕುಲು ನಮನ ಸಮಾಜದ ಉಲ್ಲೇರ ಅಂದ್ಕೊಂಡ ಅವಲ ಒಂಜಿರಡ್ಡು ಮಾತ್ರ ಜನಸಂಖ್ಯೆಡೆ ಬಾರಿ ಮಲ್ಲ ಪ್ರಮಾಣಡೆ ಐನಾಜಿ ಜಿಲ್ಲೆಡೆ ನಮನ ಸಮಾಜದ ಜನ ಇತ್ತಂಡಲ IAS ಮಂದಿ ನಂಚಿತ್ತ ಸಂಖ್ಯೆ ತೆತ್ತೊಂಡಾಗ IPS ಮನ್ಪುನಂಚಿತ್ತ ಸಂಖ್ಯೆ ಎಂಕಲ್ ತೆತ್ತೊಂಡಾಗ ಬಾರಿ ಕಡಿಮೆ ಪ್ರಮಾಣದ ಆ ಸಂಖ್ಯೆ ಆ ಸ್ಥಾನಕ್ಕೆ ಪೋತಿನಂಚಿತ್ತ ಪರಿಸ್ಥಿತಿ ಎಂಕಲ್ ತಗೊಂದಿಲ್ಲ. ಕಲ್ಪರೆ ಪಣೋತ್ಸಾಯಲೆನ್ ಪಟ್ಟಿಯರು. ಡಾಕ್ಟರ್ ಸದಾನಂದ ಪೆರ್ಲಾ ಪಾತಿರ್ದು ಸಮಾಜದ ಕಷ್ಟ ತಿರಿದು ಸಾಯಮಲ್ಪರೆಗಾದ ಜಾತಿ ಸಂಘಟನೆ ಬೋರ್ಡು ಐಡ್ದು ರಾಷ್ಟ್ರ ಕಟ್ಟುನ ಕೆಲಸ ಆವಡು ಭೂತ ಕನ್ನಡಿ ಪಥದ ನಾಡುನಂಚ ಸಮಾಜದ ಬಡವರಿನ ಸಂಘ ಗುರ್ತ ಮಲ್ತದನಂದು ಪಂಡ್ಯರು. ಇವತ್ತು ಇಂತಹ ಸಂಸ್ಥೆಗಳು ಕೊಟ್ಟಂತಹ ಸಹಕಾರವನ್ನು ಪಡೆದು ನಾವು ಶಿಕ್ಷಣವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಬೇರೆ ಬೇರೆ ರೀತಿಯಲ್ಲಿ ನಾವು ಮುಂದುವರಿತಾ ಇದ್ದೇವೆ. ಮುಂದೆ ಏನು ಮಾಡಬೇಕು ನಿಮಗೆ ಒಂದು ಎಚ್ಚರಿಕೆಯ ಗಂಟೆ ಅಥವಾ ಒಂದು ಗಂಟೆಯನ್ನು ನಿಮ್ಮ ಕೊರಳಿಗೆ ಕಟ್ಟಿದ್ದಾರೆ ಅಂತ ನಾನು ಭಾವಿಸ್ತೇನೆ. ಇವತ್ತು ನಾವು ನಿಮಗೆ ಕೊಟ್ಟಿದ್ದೇವೆ. ನೀವು ಮುಂದೆ ಒಂದು ಸ್ಥಾನಕ್ಕೆ ಬಂದಾದ ಮೇಲೆ ನೀವು ಕೂಡ ಇದೇ ರೀತಿಯ ಕೆಲಸವನ್ನು ಮುಂದುವರಿಸಿರಿ ಎಂಬ ಸಂದೇಶ ಇಲ್ಲಿಂದ ರವಾನೆ ಆಗಬೇಕು. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಗುರುಕಾರ್ಯರು HS ಸಾಯಿರಾಮ್, ತುಳು ಕನ್ನಡ ಸಿನಿಮಾ ಕಲಾವಿದರು ನಿರ್ದೇಶಕರು ಡಾಕ್ಟರ್ ರಾಜಶೇಖರ ಕೋಟ್ಯಾನ್, ಡಾಕ್ಟರ್ ಉಷಾ ಮೋಹನ್ ಬೆಂಗಳೂರು, ಆನಂದ ಬೈಲೂರು, ಮೋಹನ ಅತ್ತಾವರ, ಬಿಲ್ಲವಾಸ್ದುಬೈದ ಗುರುಕಾರ್ಯರು ಸತೀಶ್ ಪೂಜಾರಿ, ಶಶಿಕಾಂತ ಕಾನಂಗಿ, ಪ್ರಭಾಕರ ಪೂಜಾರಿ, ರವಿ ಕೋಟ್ಯಾನ್, ವಿಠಲ ಪೂಜಾರಿ, ಶ್ರೀಗುರು ಚಾರಿಟಬಲ್ ಟ್ರಸ್ಟ್ ದ ಗುರುಕಾರ್ಯರು ಚಂದ್ರಶೇಖರ ನಾನಿಲ್ ಪಾಲ್ಪಡೆದಿದ್ದರು.